ಮಂಗಳೂರಿನ ಪುರಭವನದಲ್ಲಿ ನಡೆಯುತ್ತಿರೋ ನಮ್ಮ ಕುಡ್ಲ ಸಹಭಾಗಿತ್ವದಲ್ಲಿ ಯಕ್ಷ ಸುದ್ದ ಕುಡ್ಲ ಆಯೋಜಿಸಿರೋ ತುಳು ಯಕ್ಷರಂಗದಲ್ಲಿ ಇತಿಹಾಸ ಬರೆದ ಕೆ ಗೋವಿಂದ ಭಟ್ ವಿರಚಿತ ಮಣಿಮೇಖಲೆ ರತ್ನ ಕಂಕಣ ಯಕ್ಷಗಾನ ಪ್ರದರ್ಶನದ ಸಭಾ ಕಾರ್ಯಕ್ರಮವನ್ನು ಮಾಣಿಲ ಶ್ರೀಧಾಮ ಕ್ಷೇತ್ರದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ದೀಪ ಬೆಳಗಿಸಿ ಚಾಲನೆ ನೀಡಿದರು. ಇದೇ ಸಂದರ್ಭ ಆಶೀರ್ವಚನ ನೀಡಿ ಮಾತನಾಡಿದ ಮಾಣಿಲ ಶ್ರೀಗಳು ಕಾರ್ಯಕ್ರಮದ ಉದ್ದೇಶವನ್ನು ಶ್ಲಾಘಿಸಿದರು. ಬಳಿಕ ಮಾತನಾಡಿದ ಕಟೀಲು ದೇವಲದ ಅರ್ಚಕ ವೇದಮೂರ್ತಿ ಲಕ್ಷ್ಮೀನಾರಾಯಣ ಶರಣರು, ನಮ್ಮ ಕುಡ್ಲ ಸಂಸ್ಥೆಯು ಯಕ್ಷಗಾನವನ್ನು ಪ್ರೋತ್ಸಾಹಿಸುವ ನಿಟ್ಟಿನಲ್ಲಿ ಇಂತಹ ಕಾರ್ಯಕ್ರಮ ಆಯೋಜಿಸಿರುವುದು ಅಭಿನಂದನೀಯ. ಈ ಮೂಲಕ ಕರ್ಕೇರ ಸಹೋದರರು ಸಂಸ್ಕೃತಿ ಉಳಿಸುವ ಕೆಲಸ ಮಾಡುತ್ತಿದ್ದಾರೆ ಅಂತ ಹೇಳಿದರು. ಇದೇ ಸಂದರ್ಭ ಗಣ್ಯರ ಉಪಸ್ಥಿತಿಯಲ್ಲಿ ಗೋವಿಂದ ಭಟ್ ಅವರನ್ನ ಸನ್ಮಾನಿಸಲಾಯಿತು. ಸಭಾ ಕಾರ್ಯಕ್ರಮದಲ್ಲಿ ಭುವನಾಭಿರಾಮ ಉಡುಪ, ಹರಿಕೃಷ್ಣ ಪುನರೂರು ಮೊದಲಾದವರು ಉಪಸ್ಥಿತರಿದ್ದರು. ನಮ್ಮ ಕುಡ್ಲದ ಸಂಸ್ಥೆದ ಸಹಭಾಗಿತ್ವಡು ಬೊಕ್ಕ ಅಕಲ್ನ ಕಾರ್ಯಕರ್ತೆಯರು ಅಕಲ್ನ ಯಜಮಾನಿಯರ್ನಕ್ಲೇನು ಪೂರ ದುಂಬುದೀದು ಈ ಕಾರ್ಯಕ್ರಮವನ್ನು ಮಂತೊಂದುಲ್ಲೇರು. ಆ ಅಕಲ್ನ ಪೂರ ಎಂಚಿನ ಆ ಕಲ್ಪನೆ ಉಂಡ ಅವು ಪೂರ ದುಂಬುದ ದಿನಟ್ಟು ಸಾಕಾರ ಆದು ವರ್ಷ ಈ ಪ್ರತಿಭೆದೊಟ್ಟಿಗೆ ಮೌಲಿಕವಾಯಿನಂಚಿನ ಬದ್ಧತೆಡು ಸಾಂಸ್ಕೃತಿಕವಾಯಿನಂಚಿನ ವೈಭವದೊಟ್ಟಿಗೆ ಮಾನವೀಯ ಮೌಲ್ಯನ ಬುಲೆಚಿಲ್ ಮನ್ಪುನ ಜೊತೆಗೆ ಈ ದೇಶದ ಸಾರ್ವಭೌಮತ್ವವನ್ನು ಒರಿಪಾಯರ ಬೋಡಾಯಿನಂಚಿನ ಐಕ್ಯಮತ್ಯನ ಸಮಾಜನ ತಿದ್ದುಣಂಚಿನ ಕೆಲಸ ಮನ್ಪುನಂಚಿನ ಈ ಸಂಸ್ಥೆದೊಟ್ಟಿಗೆ ನನಲಾತ್ ಆ ಕಾರ್ಯಕರ್ತೆಯರನ್ನ ಚಿಂತನೆ ಮಂಥನ ಮನ್ಪುನ ಶಕ್ತಿ ಕಟೀಲ್ದಪ್ಪೆ ಉಳ್ಳಾಲ್ತಿಲ್ಲ ಅಕುಲ್ ನಮ್ಮೊಂದು ಬತ್ತಿನಂಚಿನ ಪೂರ ದೈವದೇವರಲ್ಲ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿಲ ಅನುಗ್ರಹ ಮನ್ಪಡಂದು ಪ್ರಾರ್ಥನೆ ಮಂತದ್ದು. ಯಕ್ಷಗಾನದ ಇಜ್ಜಿತಿ ಒಂಜಿ ಕಲೆ ಬೇತೆ ಜಗತ್ತಲು ಓಲ್ಲ ಇಜ್ಜಿತ್ ಮಾಡಲ ತಪ್ಪಾವನು ಅಂಜಿತಿ ಒಂಜಿ ವಿಶೇಷವಾದ ಇಜ್ಜಿತಿ ಕಲೆ ಮಸ್ತ್ ಅವಳ ಎಂಕ್ಲ ಅಪ್ಪ ಉಳ್ಳಾಲ್ದಿಗೆ ಮಸ್ತ್ ಪ್ರೀತಿದ ಕಲೆ. ಬಹುಶಃ ಕಟೀಲ್ದ ಒಂಜಿ ಮೇಳ ಎತ್ತದ ಆಜಿ ಮೇಳ ಎತ್ತದ ಆಜಿ ಮೇಳದು ಕಾಲ ಕೇವಲ ದೇವರ ಸೇವೆ ಅಂದೇ ವಿಶೇಷ ರೀತಿಯಲ್ಲಿ ನಡ್ತೊಂದುಂಡು. ಮಲ್ಲ ಬೊಲ್ಲ ಬತ್ತಿ ಸಂದರ್ಭ ಇಡ್ಲ ನಮ್ಮೇರಿ ದೇವರ ಕೈತಲ್ಲಿ ಇತ್ತಿದ್ದು ದೇವರನ್ನು ಪತ್ತಂದು ಸಂದರ್ಭಡು ಬೊಲ್ಲುಡು ದೇವಸ್ಥಾನ ಪೂರ ಪೋನಾಗೆಲ್ಲ ಯಕ್ಷಗಾನದ ಪೇಟಿಗೆಲ್ಲ ಅನ್ನದಾನದ ಅರಿತ ಕಲೆ ಬಿಲ್ಲ ಒಡೆಯಲ ಪೂತುಜಿಗೆ ಅವು ದೇವರ ಕೈತಲೇ ಬದುಕೊಳ್ತನ್ಗೆ ದೇವರನಾಕ್ಲಿ ಪೂರ ಅದು ಪ್ರೀತಿ ಆಯಿನ ಕಾಲ ಅಂಚಿತ್ತಿ ಒಂಜಿ ವಿಶೇಷ ಕಲೆತ ಮುಖೇನ ಈ ಸಂಸ್ಥೆ ಪ್ರಾರಂಭ ಬಲ್ತೊಂದುಲ್ಲೆ ಬೈಕೊಂಡು ಆ ಕಲೆತ ಆದರ್ಶ ಎಂಕ್ಲೈ ಮಾತೆರಲ್ಲಿ ತಿಕ್ಕೊಡು ಆ ಕಲೆತ ಸೇವೆ ಇಂಚ ಜನಕಲ ಮನಸ್ಸಿಗೊಂದು ವಿಶೇಷವಾಗಿ ಚಿತಿ ಧಾರ್ಮಿಕ ಚಿಂತನೆ ಕೊರ್ಪುಂಡ ಅಂಚನೆ ಸತ್ಕರ್ಮೋಡು ಸದ್ಧರ್ಮೋಡು ಎಂಕುಲ ನಡಪಡಲು ಕಾವು ಬಿಡು ಬೊಮ್ಮೊಂಜಿ ಒಂಜಿ ಸಂದೇಶದ ಮುಖಾಂತರ ಅವರಿಗೆ ಎಷ್ಟು ಸುಧಾಪಣ ಪಿತ್ತಿ ಸಂಸ್ಥೆ ಹಾಕಲು ಪ್ರಾರಂಭ ವಿಶೇಷವಾದ ಮಡ್ಪುನಾಡ ಜಾತಸ್ಯ ಮರಣಂ ಧ್ರುವಂ ಹುಟ್ಟುನಾಗ ಸಾವು ಕಟ್ಟದೀನ ಬುದ್ಧಿ ನಮ್ಮ ಕಣ್ಣಿಗೆ ಹೋವು ತೋಜುಡ ಆಯ್ಕೆ ಮರಣ ಉಂಡೆ ನಮ್ಮ ಹಿಡಿದು ಹೊರತತ್ತೆ ನಮ್ಮಲ ಇಲಿಯತ್ತೆ ಎಲ್ಲ ಈ ಲೋಕದ ವಿದಾಯನು ಕೊರತು ದೇವ ಸಾನ್ನಿಧ್ಯವನ್ನು ಸೇರ್ರೆ ಉಂಟು. ತೈಪೇದ ಮಲ್ಪುಣ ಬೇಜಾರತ್ತೆ ಬೇಜಾರು ಮಲ್ಪೇಜ್ಜಿ ಬೇಜಾರು ಮಲ್ಪೆ ನಾಡಲ್ಲ ನಮ್ಮಲ್ಲಿ ಈ ಬರ್ಜಿ